లాలాజీ ఎంకిని ఎన్న అప్పన్న ఫోటోతో కొంచెం కన్ను నీరు పడుతుంది ఏపన్నగా ఆయన ఫస్ట్ ఏపన్న దేవరికి దీప దీపమైన అప్పే కొంచెం దూప అవుతుంది దీనివల్ల అంతుంది ಅಲ್ಲಿ ತೀರ್ಪು ನಡೆದಿಂಚ ಆರು ಆ್ಯಕ್ಟಿಂಗ್ ಮಲ್ಪನಾಗ ಸ್ಟೇಜ್ಡ್ ಬರೀಟ್ ಕುಲೊಂದು ತೂಪಿನೇ ಒಂಜಿ ಪೊರ್ಲು ಅರ್ಥ ಅನ್ನೋದು ಎಂಚಿನೆಲ್ಲ ಮಲ್ಪಡ ಮ್ಯಾನರಿಸಮ್ ಅವಡು ಅವು ಅವಡು ಅವಡು ಈ ದಿನದ ಶೂಟಿಂಗ್ ಭಯಂಕರ ಫುಲ್ ಟೈಟ್ ಶೆಡ್ಯೂಲಿಂಗ್ ಲೈಕ್ ಡೇ ನೈಟ್ ಡಾನ್ಸ್ ಸಾಂಗ್ಸ್ ಪೂರ ಸೊ ಫುಲ್ ಪ್ಯಾಕ್ ಆದುಂಡು ಟೈಮ್ ಇಜ್ಜಿ ದಯಪಂಡ ಓ ಆ್ಯಂಗಲ್ಡ ಒವೇ ಒಂಜಿ ಕಲಾವಿದನ ಬೇನೆ ಮಲ್ಪಂದೆ ಸ್ಟೇಜ್ ಬಿಲ್ಡಪ್ ಒಂಜಿ ಅಕ್ಲೆನ್ ದೆರ್ತದ ಆ್ಯಕ್ಟಿಂಗ್ ಮಲ್ಪವನ ಕೆಪಾಸಿಟಿ ನವೀನ್ ಅಣ್ಣಗೆ ಮಾತ್ರ ಸೆಪ್ಟೆಂಬರ್ ಶೂಟ್ ಮಲ್ಪಡೊಂದಿತ್ತ ಅಪ್ಪ ವರ್ಷ ಆತನಂದು ಎದುರುಪಾಡ್ಯ ಅಕ್ಟೋಬರ್ ಮಲ್ಪಕೊಂಡು ಅಕ್ಟೋಬರ್ ವರ್ಷ ಆತನ ರಗಾಲ ಬರ್ಚಿ ನವೆಂಬರ್ ಬತ್ತನ ವರ್ಷ ಬೆರಿ ಬಿಡೊಂದಿಚ್ಚಿ ಹಾಯ್ ಮಾತೆರೆಗಳ ನಮಸ್ಕಾರ ಇನಿ ನಮ್ಮ ಬೊಂಬಾಟ್ ಸಿನಿಮಾ ತಂಡ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪನ್ಪುನಂಚಿನ ತುಳು ಸಿನಿಮಾದ ಸೆಟ್ಟಿಗೆ ಬೈದಂಡು ಸೊ ಇನಿ ಉಲೈ ಪೋಯಿ ಪಾತೇರ್ಗೆ ಆರ್ಟಿಸ್ಟ್ ನಾಕಲು ಏರ್ ಮಾತೊಲ್ಲಿರಂದು ತೂಕ ಆಯ್ತ ಒಟ್ಟಿಗೆ ನಮ್ಮ ಮಾತೇರ್ನಲ್ಲ ಮೋಕೆದ ನವೀನ್ ಅಣ್ಣನ ಬರ್ತ್ಡೇ ಸೊ ನವೀನ್ ಅಣ್ಣನ ಬರ್ತ್ಡೇ ಎಲ್ಲ ಒಂದು ವೇ ಸೆಟ್ಟಡಿನಿ ನಮ್ಮ ಸೆಲೆಬ್ರೇಷನ್ ಮನ್ಪೆರಲ್ಲ ಸೊ ಪೋಯತೆ ರಾಜಿ ಸೌಂಡ್ ಸುರಿದು ಬೊಕ್ಕ ಶೂಟಿಂಗ್ ಒಂದು ಪುನಃ ಅವೇ ತಂಡದ ಕುಡೊಂಜಿ ಸಿನಿಮಾ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಸೆಟ್ಟಿಗೆ ನಿಕ್ಲೆ ಮಾತೆರೆಗಳ ಸ್ವಾಗತ ಬಲೆ ಮಾತೆರೆಗಳ ನಮಸ್ಕಾರ ನಮ್ಮ ಇನಿ ಒಂಜಿ ಸ್ಪೆಷಲ್ ಒಕೇಶನ್ ತಿಕ್ಕಿದ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಸೆಟ್ಟೆಡ್ ದಾದಾನ್ ಬಂದಾಗ ಏತ್ ಜನಕ್ಕೆ ಅವು ಸೆಲೆಬ್ರೇಟ್ ಮಲ್ಪೆರೆ ಉಂಡ ಅಂತ ಬಂದು ಮಲ್ಪೆರೆ ತಿಕ್ಕದಿನ ಚಾನ್ಸ್ ಅಂತ ಬಂದು ಗೊತ್ತುಜಿ ಬಟ್ ಎಂಕ್ಲೆಗೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಟೀಮ್ಗೆ ನವೀನ್ ಮಾಮನ ಇನಿ ಬರ್ಡೇ ಸೆಲೆಬ್ರೇಟ್ ಮಲ್ಪೆರೆ ಒಂಜಿ ಚಾನ್ಸ್ ತಿಕ್ಕಿದ್ದೇನೆ ಸೊ ಅಂಚಾರು ಸೆಟ್ಟೆಡ್ ಉಲ್ಲೇರು ಮಾತ ನಮ್ಮ ಸೆಟ್ಟದಕ್ಕೂ ಎಕ್ಸೈಟೆಡ್ ಆತೇರು ಬರ್ಡೇ ಸೆಲೆಬ್ರೇಟ್ ಮಲ್ಪೆರೆ ಸೊ ರಾಜ್ ಸೌಂಡ್ಸ್ ಆಯ್ ಬೊಕ್ಕ ನಮ್ಮ ನೆಕ್ಸ್ಟ್ ದ ಫಿಲ್ಮ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸೊ ಐತ ಶೂಟ್ ಆವೊಂದು ಈ ಸಂದರ್ಭ ಬರ್ಡೇ ಬಾಯ್ ಎಂಗ್ಲೇ ತಿಕ್ಕಿದೇರು ಭಾರಿ ಹ್ಯಾಂಡ್ಸಮ್ ತೋಜೊಂದುಲ್ಲೇರು ಭಾರಿ ಯಂಗ್ ತೋಜೊಂದುಲ್ಲೇರು ಯಂಗ್ ನಮ್ಮ ಒಂದು ನಿಮಿಷ ಮಾಮ ನಮ್ಮ 54 ಆ್ಯಂಡ್ ರನ್ನಿಂಗ್ ಆ್ಯಂಡ್ ಅಂಚನೆ ನಮ್ಮ ಇಡೀ ಹೆಂಗೆ ತುಳುನಾಡಿನ ಬಂದ್ರೆ ಇಷ್ಟ ಇಡೀ ಕರ್ನಾಟಕದ ಒನ್ ಆಫ್ ದ ಲೆಜೆಂಡ್ರಿ ಆ್ಯಕ್ಟರ್ ಇಂದೇ ಪನೋಲಿ ನಮಕ್ ನವೀನ್ ಮಾಮ ಮಾತ ವರ್ಗದಲ ಮಾತ ಪಾತ್ರಲ ಮಲ್ತದು ಮುಗಿದನು ಆ್ಯಂಡ್ ಅಂಚಾದ ವಿ ಆಲ್ ಲವ್ ಯು ಮಾಮ ಆ್ಯಂಡ್ ಈರ್ ನನ್ನಾತ್ ಬೆಳಗೋಡು ಆಲ್ರೆಡಿ ಬೆಳಗಿದಾರೆ ಇರು ನನ್ನಾತ್ ನನ್ನದ ದಾದ ಸ್ಪ್ಯಾನ್ ಉಂಡ ಇರ್ನ ನನ್ನಾತ್ ಜನಕ್ಲೆಗೆ ಎಂಟರ್ಟೈನ್ ಮಲ್ಪೊಡು ಇರು ನನ್ನಾತ್ ಫಿಲ್ಮ್ಸ್ ಮಲ್ಪೊಡು ಎಂಗ್ಲೇನ್ ಮಾತೆರೆಗಳ ಖುಷಿ ಮಲ್ಪೊಡು ತುಳುನಾಡದ ಜನಕ್ಕಲು ಇಡೀ ಕರ್ನಾಟಕ ಜನಕ್ಕಲು ಈತ ರಾಶಿ ಮೋಕೆ ಉಂಡು ಅವಿರೇನು ಏಪಲ ಗಟ್ಟಿಯಾದ ದೀವಾಡೆಂದು ಎಂಕಲ ಒಂಜಿ ಆಸೆ ಸೊ ದಾದ ಪನ್ಪಾರ್ ಗೈಸ್ ಸೆಲೆಬ್ರೇಟ್ ಮಾಡ್ತಾರ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು may the good God bless you may the good God bless you dear Naveen. ತುಳುನಾಡಿದ ಎಲ್ಲ ಸರ್ವಧರ್ಮದ ಅಭಿಮಾನಿಗಳಿಗೆ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿದ ಈ ಟೀಮ್ದ ಪರವಾದ ಮಾತ್ರೆಗಳ ಶುಭಾಶಯಗಳು ದಯಮನ್ನಾಗ ಎನ್ನ ಬರ್ತ್ಡೇ ನಾನು ಇಂಚ ಕೇಕ್ ಕಟ್ ಮಲ್ದಿ ಗೊತ್ತು ಜೋ ಎಲ್ಲಿಯಪ್ಪನಾಗದ ಅನ್ನ ಇತ್ತ ಎಲ್ಲಿಯಪ್ಪನಾಗದ ಲೆಕ್ಕನೇ ಮುಗಲಿಗಳ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿದ ಪೂರ ಟೀಮ್ ಸೇರಿದೆ ಅನ್ನೋ ಪ್ರೀತಿದ ಮಿತ್ತು ಈ ಬರ್ತ್ಡೇ ಆಚರಣೆ ಮಂತುಪ್ಪೇರು ಈ ಟೀಮ್ಗೂ ಸಕ್ಸಸ್ ಆವಡು ದೇವರ ರೆಡ್ಡೆ ಮಲ್ಪಡು ನಿಖಲ ಮಾತಿರಲ್ಲ ಆಶೀರ್ವಾದ ಈ ಟೀಮ್ದ ಮಿತ್ತುಪ್ಪಡು ಮೋಕೆದ ಒಂಜಿ ಡಿಒಪಿ ಸರ್ ಭಾರಿ ಕೂಲ್ ಆದ್ ಆರು ಓ ಸಿನಿಮಾ ಮಂದಿರ ಪೂರ ಎಂಗಲ ತುಳುನಾಡು ಸಕ್ಸಸ್ ಆಗ್ತದೆ ಎನ್ನ ಜೀಟಿಗೆ ಫಿಲ್ಮ್ದಲ್ಲ ರೂವಾರಿ ನ್ಯಾಷನಲ್ ಅವಾರ್ಡ್ ದಿಕ್ಕೆರ ಎಂಗಲ ವಿಷ್ಣು ಸರ್ ಆಯ್ತ ಬೇರೆ ಇದು ಪುನಗ ಒಟ್ಟಿಗೆ
ಆರೊಂಜಿ ಪಾಪದ ನಾವು ವಿಷ್ಣು ಸರ್ ಅರೆ ಕೋಪನೇ ಬರ್ಪುಜಾರ ಕೋಪ ಹತ್ರ ಸೀದಾ ಹಂಚಿ ಹೋಗ್ಬೇಕು ಸಾಯಿಲ್ ಎಂಗುನೊಟ್ಟಿಗೆ ನೀವು ಕುಡಿ ಬೆನ್ನ ಒಟ್ಟಿಗೆ ಪಾತ್ರ ಮತ್ತು ఒక యాంకర్ నిరూపకీరు ఆమె ఎంగునొట్టిಗೆ కొంచెం సెలబ్రేషన్ ಮಾಡ್ಕೊಂಡು ಏನೋ ಒಂದು ಭಾಗ್ಯ ದೇವರಡ್ಡೆ ಅನ್ಪಡೆ ಸಕ್ಸಸ್ ಒಂದು ಸಕ್ಸಸ್ಫುಲ್ ನಿರ್ದೇಶಕಿ ಈಗ ರಾಹುಲ್ ಅಮೀನ್ ಇಲ್ಲಿ ರಾಸ್ ಸೌಂಡ್ಸ್ದ ಸೌಂಡ್ದ ಬಗ್ಗೆ ಗೊತ್ತುಂಡು ಅಂಚಿನ ಸೌಂಡ್ಸ್ದ ಟೀಮ್ ಕೂಡ ಕೊಂಚಿ ಬರ್ತ್ಡೇ ಸೆಲೆಬ್ರೇಷನ್ ಮಾಡ್ಕೊಂಡು ಯೋಗ ದಿಗದಿನ ಈ ಬಾಲೆಗೆ ದೇವರಡ್ಡೆ ಮಾಡ್ಕೊಂಡು ಈ ಸಿನಿಮಾದ ರಾಜ್ ಸೌಂಡ್ಸ್ ಸಕ್ಸಸ್ ನಮ್ಮ ಸರ್ಪ್ರೈಸ್ ಗೆಸ್ಟ್ ದಿನೇಶ್ ಬೈದೇರು ಸರ್ಪ್ರೈಸ್ ಬೈ ಎನ್ನೊಟ್ಟಿಗೆ ಮಸ್ತ್ ಬೆನ್ನಿ ಬೆಂತಿನಾರು ಎನ್ನ ಲಕುಮಿ ತಂಡಡಿ ಕೊಂಚ ಮಲ್ಲ ಬೋನ್ ಅಂಚಿನ ದಿನೇಶನೇ ಒಂಜಿ ನೀನು ಎಂಕನೊಟ್ಟಿಗೆ ಬತ್ತು ಸೇರ್ದಿರು ಅದ್ರಲ್ಲಿ ಒಂಜಿ ಹೊಸತ್ತು ಕಾರ್ಯಕ್ರಮ ಮಾತಾಡ್ತಾ ರೆಡಿ ಆಗೊಂಡು ಐಕಲು ಆಲ್ ದ ಬೆಸ್ಟ್ ಈ ಮುಖಾಂತರ ಈಗ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಂದ ಬರಬಹುದು ದೇವರಡ್ಡೆ ಮಾಡಿ ದಿನೇಶನ್ನ ಸಕ್ಸಸ್ ಮಾಡಿದ್ರು ಜೀವ ಏನೋ ಸಕ್ಸಸ್ಫುಲ್ ಬಾಲ ವಿನೀತ್ ದೇವರು ಪಾಪ ಆಗಲ್ಲ ಈ ವರ್ಷ ಕೊಡಂಜಿ ಸಕ್ಸಸ್ ಸಿಕ್ಕಂಡು ಈಗ ಪುಲಿ ಮುಂಚೆ ಬಾರಿ ಶೋಕದ ಒಂಜಿ ಅಭಿನಯ ಮಾಡ್ತೀರು ರಾಜ್ ಸೌಂಡ್ಸ್ದು ಬ್ಯೂಟಿಫುಲ್ ಒಂಜಿ ಪಾತ್ರ ಮಂದಿನ ಈಗ ವಿನೀತ್ ಓ ಗಾಡ್ ಥ್ಯಾಂಕ್ ಯು ಈ ಫಿಲ್ಮ್ ಅಂತ ಕೊಡಗು ಬೇಡು ಅಂಡ ಮುಲ್ಲಂಚೂರು ಎಂಕ ಸಪೋರ್ಟ್ ಉಂಟು ಎಂಗಲ ವರ್ಷ ಕೊಡಗು ಅಂಚಾದ ವರ್ಷ ಎಂಗ್ಲೊಟ್ಟಿಗೆ ಎಂಗ್ಲಿಗೆ ಕಾಸ್ಟ್ಯೂಮ್ಸ್ ಪೂರ ಎಂಗ್ಲಿಗೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದಾಗಲಿ ಭಾರಿ ಅಚ್ಚುಕಟ್ಟಾದ ಮಲ್ದೇನು ಅರೆಗೆ ಪಾಪ ದೇವರೆಡ್ಡೆ ಮತ್ತು ಅರ್ನಲ್ ಒಂಜಿ ಲೈಫ್ ಜರ್ನಿ ಸಕ್ಸಸ್ ಆಡ್ಕೊಳ್ಳೋದು ಈ ಮುಖಾಂತರ ಎಂಗಲ ತುಳುನಾಡದ ಫ್ರೆಶ್ ಎಂಗ್ಲಿಗೆ ಖುಷು ಅಂಚ ಪೂರಾ ಸಿನಿಮಾ ಪಾಪ ಎಡ್ಡೆ ಪಾತ್ರ ಮಂದಿರು ಈ ಸರ್ತಿ ವಿನೀತ್ರ ಪ್ಯಾರ ಅದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಒಂದು ಎಡ್ಡೆ ರೂಲು ಅಂಚ ಸಕ್ಸಸ್ ಮಾಡಿದ ಅಲ್ಲಿಗೆ ಎಲ್ಲ ಸ್ವೀಟ್ ಎಂಗಲ ಪ್ರೊಡ್ಯೂಸರ್ మీరు ఇచ్చినట్టే అంత బతుకుందిలే ಅಂಚ ಎಂಗಲ ಮೋಕೆದ ಪ್ರೊಡ್ಯೂಸರ್ ಎಂಗಲ ಟೀಮು ಅರ್ನೊಟ್ಟಿಗೆ ಸುಮಾರು ಜನ ಅರ್ನೊಟ್ಟಿಗೆ ಕೈಗೊಂಡು ಅವರಿಗೆ ಬೆರಿಸಾಯದಿಲ್ಲರು ಎಂಗಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಬಗ್ಗೆ ಪಾಪ ಒಂಜಿ ಕಲಾವಿದರಿಗೆ ತೊಂದರೆ ಒಂದು ಲೆಕ್ಕ ಅವ್ರು ತಗೊಂಡು ಎಂಗಲೊಟ್ಟಿಗೆ ಸೇರಿದು ನನ್ನ ಇದಕ್ಕೆ ದೇವರಡ್ಡೆ ಮಾಡ್ಕೊಂಡು ಈ ಸಾರಿ ಸಕ್ಸಸ್ ಆಗುತ್ತೆ ನಮ್ಮ ಸಿನಿಮಾ ಕಾರ್ತಿಕ್ ಪ್ರೊಡಕ್ಷನ್ ಮ್ಯಾನೇಜರ್ ಎಂಗಲ್ಲ ಪೂರ ಇಂಜಿನಿಯರ್ನ ಪ್ರೊಡ್ಯೂಸರ್ನ ಮುಖಾಂತರ ಬೋರ್ಡ್ ಅಂಡ ಎಂಗ್ಲಿ ಕಾರ್ತಿಗೆ ಬೋರ್ಡ್ ಹಾಕೊಂಡು ಅವು ಇಚ್ಚಿಗೆ ಎಂದಿಚ್ಚಿಗೆ ಮಾಡೋದು ಅಂದರೆ ಪೂರ ವ್ಯವಸ್ಥೆ ಅಚ್ಚುಕಟ್ಟಾದ ಮೆಗ್ಗಿ ಆ ಬಾರಿ ಪುರುಡು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಪೂರೆಲ್ಲ ಎಡ್ಡೆ ರೀತಿ ನೆನಪು ಒಂದಲ್ಲಿ ಹಾಗೆ ದೇವರಡ್ಡೆ ಆಡ್ಬಿಟ್ಟು ಸುಮಾರು ಪಿಕ್ಚರ್ ದಿಕ್ಕದು ಪೂರ ಲೊಕೇಶನ್ ಪೂರ ಬೋರ್ಡ್ ಅಂಡ ಕಾರ್ತಿಕ್ ಬಿಟ್ಲ మేకప్ మ్యాన్ ఇక్కడ పొలం వచ్చిపోవడం నుంచి అంగడి మేరలో లేరు ఇక్కడ నాని రాజుమాని ఈసారి మేకప్ మిడిల్ క్లాస్ ఫ్యామిలీ మేకప్ మ్యాన్ రాజుమాని ఎరగల మెరగల ఫిల్మ్ దిక్కింది ದೇವರ ಸಕ್ಸಸ್ ಅಂತೆಯೇ ಅಣ್ಣ ಮೈಕ್ ಬರ್ಚಿ ಈರ್ಲ ಪ್ರಸಾದ್ ನೋಡ್ಬಾರ್ದು ದಯಪಣ್ಣಗ ಸೂರಜ್ಗೆ ಏನು ಸಪೋರ್ಟ್ ದಯಪಣ್ಣಗ ತುಳುನಾಡಿದ ಪೂರಾ ಸಿನಿಮಾದ ಬಗ್ಗೆ ಮಾತ ಸಪೋರ್ಟ್ ಮಾಡ್ತದೆ ಮಾತ ಪಬ್ಲಿಸಿಟಿ ಕೊಡ್ಕೊಂಡು ಮಲ್ಲ ನಿಂಗಳ ತುಳುನಾಡ ಚಿತ್ರರಂಗದ ಮಲ್ಲ ಪಬ್ಲಿಸಿಟಿ ಕೊಡ್ಕೊಂಡು ಹಿಂಗೆ ಸುರಾಜ್ ಮಂಗಳೂರು ಏನಿಲ್ಲ ಬೈದಿರು ಬಾಬೆ ಒಟ್ಟಿಗೆ ಸೇರ್ರೆ ದೇವರಡ್ಡೆ ಮಾಡ್ಕೊಂಡು ನಲ್ಲಾಂತ ಪಬ್ಲಿಸಿಟಿ ತಿಕ್ಕೊಂಡು ಸಿನಿಮಾ ಮಕ್ಕಳು ಸುರಾಜ್ ಇಲ್ಲ ಮಂಜಿ ಬೈ ಬನ್ನಿ ಅದೇ ಇಲ್ಲವೇನಮ್ಮ ಪೂರ ಒಂಜಿ ನೆತ್ತ ಮೇಕಪ್ದ ಕುಂಡುಲೆಗ್ ಪೂರ ನೈಪಥ್ಯದ ಒಂಜಿ ಪಾತ್ರ ವಹಿಸೋದು ನಿಂಗೆಲ್ಲ ವಿಲಂಬಳಿಜಿ ಎನ್ನ ಊರ್ದಾರು
ಆದ್ರೆ ಈಗ ಸುಮಾರು ಫಿಲ್ಮ್ಗೆ ಒಟ್ಟಿಗೆ ಬೇಲೆ ಬಂದಿಲ್ಲ ಅಂಚದು ಈ ನೆಟ್ಟು ಒಟ್ಟಿಗೆ ಎಂಗ್ಲಟ್ಟಿ ಬೇಲೆ ಇವಾಗ ಎಂಕ್ಲ ದಿಕ್ಕದಿಲ್ಲ ಅಂಚ ಆರಲ್ಲ ಎಲ್ಲ ಒಟ್ಟಿಗೆ ಸೇರಿದು ಈಗ ಸೆಲೆಬ್ರೇಷನ್ ಅಂತ ಎಲ್ಲ ಬರ್ತೀರಿ ದೇವರಡ್ಡಿ ಅಯ್ಯಪ್ಪನ ಒಂಜಿ ಕೊರ್ಲೆ ಮಾತ ಬಲಸ್ವೆ ಅಂದಾಜು ಅಯ್ಯಪ್ಪ ಎಂಗಲ್ಲ ಅಯ್ಯಪ್ಪನ್ ಶಬರಿಮಲೆ ಇಟ್ಟು ಎಂಗ್ಲಂಡ್ರೆ ಒಂಜಿ ಸ್ವಾಮಿ ಶರಣಮಯ್ಯಪ್ಪದ ಮುದರ್ದಾರಲ್ಲಿ ಈಗ ಹೂವು ತಿಂದ್ರೆ ತೆನಸ ಹೂವು ಪೂರ ಬರ್ಬೇಕಲ್ಲ ಅಯ್ಯಪ್ಪನ್ನಿ ಪಂಡ ಮೇನ್ ಇಂಗ್ಲಿ ಪಂಡ ಮೇರು ಓಣ ಹೆಚ್ಚು ಕಮ್ಮಿ ನಿಮ್ಮಂತ ಇಂಗ್ಲಿ ಫುಡ್ ಮೀನು ಕೊರಿಯರು ಇಂಗ್ಲಿ ಶೂಟಿಂಗ್ ಮಾಡಿ ಹಾಕಿ ಬಾರಿ ಕೊಡ್ತು ಕೊರೊಂದು ಲೇರು ದೇವರಡಲ್ ಪಡ ಸಕ್ಸಸ್ ಆಡು ಎಸ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸೆಟ್ಟೆಡ್ ಉಲ್ಲ ನವೀನಣ್ಣೆ ಉಳ್ಳೇರು ಅರ್ನ ಇನ್ನು ಬರ್ತ್ಡೇ ಒಂತೆ ನವೀನಣ್ಣ ಪಾತಿರ್ಬೋಗ ನವೀನಣ್ಣ ಫಸ್ಟ್ ಆಫ್ ಆಲ್ ಹ್ಯಾಪಿ ಬರ್ತ್ಡೇ ರೀ ದೇವರಡ್ಡ ಪಂಡಿಕ್ಲೇಕಲ್ಲ ಎನ್ನ ಬರ್ತ್ಡೇ ನಿಕಲು ನಿಕಲ ಮುಖಾಂತರ ಒಂದು ಸೆಲೆಬ್ರೇಷನ್ ಮಾಡ್ತಾರೆ ಸಂತೋಷದ ವಿಷಯ ಇನ್ನಿತ ದಿನ ನವೀನಣ್ಣಗೆ ಜನ್ಮಗೊರ್ನ ಅಪ್ಪೇನು ಎನ್ನೊಂದು ಒಂಜಿ ಬರ್ತ್ಡೇ ಪಂಡಣ್ಣ ಸ್ಟಾರ್ಟಿಂಗ್ ದಿನಕ್ಕೆ ಇರ್ತದ ಒಂಜಿ ನೆನೆ ಬರ್ಕೊಂಡ್ರಿ ಲಾಲಾಜಿ ಎಂಕಿನಿ ಎನ್ನ ಅಪ್ಪನ ಫೋಟೋ ತುನ ಕೊಂಚ ಕಣ್ಣು ನೀರು ಬರ್ತದೆ ಯಾಪನ್ನಗ ಫಸ್ಟ್ ಯಾಪಲ ದೇವರಿಗೆ ದೀಪ ದೀಪ ಎನ್ನ ಅಪ್ಪೆ ಕೊಂಚ ಧೂಪ ಬರ್ತದೆ ದಿನವಲ್ಲ ಅಂತಂದಿಲ್ಲ ಅಲ್ಲಿ ತೀರ್ಪು ನಡಿದಿಂಚ ಅಣ್ಣ ಫಸ್ಟ್ ಇನಿ ಲಕ್ಕದು ಫಸ್ಟ್ ಅರ್ನ ಮೋನೆ ತೂದು ಅರೆ ಕೊಂಚ ಪೂದಿದು ಅರೆ ಕೊಂಚ ಧೂಪ ಬಾತದು ಐದು ಬೊಕ್ಕ ಇನ್ನು ದೇವರನ್ನ ಬೇಲೆ ಮಲ್ತೀನಿ ಐದು ಬೊಕ್ಕ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಈ ಸೆಟ್ ಬೈದೀನಿ ಅಂಚದು ಎಂಕ್ ಈ ವರ್ಷ ಎಂಕ್ ಸಕ್ಸಸ್ ಆಪು ದೇವರ್ನಾಗ ಒಂಚೂರು ಮಿಡ್ಲುಡ್ ಅಂತ ಅಂಚು ಬಣ್ಣ ಒಂಚೂರು ಸ್ಟ್ರಗಲ್ಸ್ ಹಿಡಿತೆ ಅಣ್ಣ ಈ ವರ್ಷ ಎಂಕ್ ದೇವ್ರದೇ ಇಟ್ಟು ನಿಖಲಪುರ ಆಶೀರ್ವಾದಡು ಪೂರ ಎನ್ನ ಸರ್ವಧರ್ಮದ ಅಭಿಮಾನದ ಆಶೀರ್ವಾದಡು ಯಾನಿತ್ತೆ ಒಂಜಿ ಬೇತೆ ಬೇತೆ ಪಾತ್ರದ ನಿಕ್ ರೆಡಿ ಆಗೊಂದಿಲ್ಲ ಎರಡು ಒಂಜಿ ಕನ್ನಡ ಸಿನಿಮಾಲ ಮಲ್ತೆ ನಿಖಲ ಆಶೀರ್ವಾದ ಕೊಡತ್ತೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ರೋಲ್ ದಾಲ ಪನಿಯರ ಬೋರ್ಚಿ ಎಂಚ ಉಂಡು ಈ ಸೆಟ್ ಒಟ್ಟಿಗೆ ಬೇಲೆ ಮನ್ಪುನ ಆಯ್ತಾ ರಾಜ ಸಂಸ್ಕೃತಿ ಬೊಕ್ಕ ಈ ಸೆಟ್ದ ಪೂರ ಜೋಕಲ್ ಒಂಜಿ ಬಾರಿ ಸ್ನೇಹಜೀವಿಲು ಲೇಪನ್ನಾಗ ಒಂಜಿ ಹಿರಿಯ ಕಲಾವಿದರನಕ್ಲೆ ಒಂಜಿ ರೆಸ್ಪೆಕ್ಟ್ ಕೊರ್ಪು ಒಂಜಿ ಟೀಮ್ ಉಂದು ಅಕಲು ಎತ್ತು ಇತ್ತೆ ಅಕಲು ಅಕಲ ರಾ ಸೌಂಡ್ಸ್ ಬಾರಿ ಹಿಟ್ ಆತನು ಅಕಲು ಒಂಜಿ ಟೀಮ್ ಒಂಜಿ ಹಿಟ್ ಟೀಮ್ ಬಂದು ಪಂಡಲ ತುಳುನಾಡು ಪಂಡ ತಪ್ಪ ಒಂದು ಅಂಚಿದ ಪುನಗ ಅಂಚಿನ ಅಕಲು ಜೋಕುಲು ಎಂಕಲ ಅಂಚಿನ ಹಿರಿಯ ಕಲಾವಿದರನಕ್ಲೆ ಬಾರಿ ಮರ್ಯಾದೆ ಕೊರ್ದು ಬಾರಿ ಪೊರ್ಲುಡು ಒಂಜಿ ಟ್ರೀಟ್ ಬಂದೊಂದುಲ್ಲೇರು ಬೊಕ್ಕ ಅಕಲ್ನ ಸ್ಟ್ರಗಲ್ಸ್ ಎಲ್ಲ ಎಡ್ಡೆ ಉಂಡು ದಯಪನ್ನಗ ಒಂಜಿ ಸಿನಿಮಾ ಎಡ್ಡೆ ಬರೋಡು ಒಂಜಿ ಹಾಸ್ಯದೊಟ್ಟಿ ಒಂಜಿ ಮೆಸೇಜ್ ಕೊರ್ದು ಒಂಜಿ ಪೊರ್ಲುಡು ಬೇತ ಸಿನಿಮಾದ ಕಂಟೆಂಟ್ ಲೆಕ್ಕನ ಐತ ರಿಸಲ್ಟ್ ದೆಪ್ಪರೆ ಪ್ರಯತ್ನ ಬರೋದುಲ್ಲೇರು ಅಂಚಿದ ಪುನಗ ಒಂದೊಂಜಿ ಮಲ್ಲ ಒಂಜಿ ಅಚೀವ್ಮೆಂಟ್ ಸಿನಿಮಾ ಎಂಕಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ನೀರು ದುಂಬಲ ಸಪೋರ್ಟ್ ಮಾಡ್ತಾರೆ ನೆಕ್ಲ ಸಪೋರ್ಟ್ ಮಾಡ್ಬೇಕು ನಮಸ್ತೆ ರಾಜ ಸಂಸ್ಕೃತಿ ಬಗ್ಗೆ ನಿರೀಕ್ಷೆ ಜಾಸ್ತಿ ಉಂಟು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಕುಡೊಂಜಿ ಸೂಪರ್ ಹಿಟ್ ಆಪಿನ ನಿರೀಕ್ಷೆ ಉಂಡ ಕತೆ 100% ಉಂಟು ದಯಪನ್ನಗ ಐಡ್ಲ ಒಂಜಿ ರೇಂಜ್ ಹಿಡಿದು ತೊಂದುಲ್ಲೇರು ಸಿನಿಮಾ ಒಂದು ಅಪಕ ಪಾಪಕ್ಲೆ ಮಸ್ತ್ ಭಂಗವೈದಿರು ಎಂಕುಲು ತೂತಿನ ಆ ಒಂಜಿ ಸಕ್ಸಸ್ಗೆ ಕಾರಣನೇ ಬರ್ಸ ಅಂದ್ ಪಂಡಲ ಒಂದು ಅಕ್ಲೆಗೆ ಆಕಲ ಒಂಜಿ ಜಿಂಜ ದೆಪ್ಪುಡ ಅಕಲ ಬೆಡಡ್ಡೆ ವಿಷಯಲ್ಲಿ ಇತ್ತು ಅಣ್ಣ ಬರ್ಸ ಬತ್ತದ ಅಷ್ಟು ಮಸ್ತ್ ಉಪದ್ರ ಕೊರ್ರು ಈ ವರ್ಷ ಆತ ಅಕ್ಲೆಗೆ ಬರ್ಸದ ಉಪದ್ರ ಇಜ್ಜಿ ಒಂದಂತೆ ಉಂಡು ನೈಟ್ ಶಾರ್ಟ್ಗೆ ಮಾತ ಅಣ್ಣ ಈ ವರ್ಷ ಅಕಲೆಗೆ ಅಕಲು ಎನಿ ನಡೆದಿಂಚ ಶೋಕು ಏನು ಆಯ್ತಾ ವಿಜುವಲ್ ನಂಗೆ ಸ್ಕ್ರೀನ್ ಹಿಡಿದು ತೋರಿಸ್ಪೋನು ಅಂಜಿನ ನಂಗೆ ಧೈರ್ಯ ಉಂಡು ಎಸ್ ಅವನ ಎಡ್ಡೆ ಅವಡು ಅಂಚನೆ ಕೂಡ ಹ್ಯಾಪಿ ಬರ್ತ್ಡೇ ಟೀಮ್ಗಳು ಎಡ್ಡೆ ಅವಡು ಖಂಡಿತ ಎಸ್ ಇನಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಸೆಟ್ಟೆಡ್ ದಿನೇಶ್ ಅಣ್ಣೆ ಬೈದೇರು ದಿನೇಶ್ ಹತ್ತವರ್ ಇನ್ನು ವಿಶೇಷ ಬಣ್ಣಗ ಶೂಟಿಂಗ್ ಆಪಿನ ಜಾಕೆಟ್ ನವೀನಣ್ಣನ ಬರ್ತ್ಡೇ ಸೆಲೆಬ್ರೇಷನ್ ಲ ಒಂದುಂಡು ದಿನೇಶ್ ಅಣ್ಣೆಲ್ಲ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಈ ಶೂಟಿಂಗ್ ಸೆಟ್ಟೆಡ್ ಬೈದೇರು ದಿನೇಶ್ ಅಣ್ಣ ಎಂಚೊಲ್ಲ ಏನು ಸೌಖ್ಯ 100%. ನವೀನಣ್ಣನ ಬರ್ತ್ಡೇ ಇನಿ ನಿಖಲ್ನೊಟ್ಟಿಗೆ ರಂಗಭೂಮಿಡು ಮಸ್ತ್ ವರ್ಷದ ಜರ್ನಿ ದಾದ ನೆನಪು ಅಂತಲ್ಲ ಸ್ಪೆಷಲ್ ದಾದ ಪಂಡ ಎಂಕ್ ರಂಗಭೂಮಿಡಿ ಅನ್ ಮಸ್ತ್ ಇಷ್ಟ ಮಸ್ತ್ ಪಂಡ ಓಪನ್ ಹಾರ್ಟ್ ಪಂಡ್ಪುನಂದ ಮಸ್ತ್ ಪ್ರೀತಿ ಮಲ್ಪುನ ಒಂಜಿ ಕಲಾವಿದರಾರು ಅದೇ ಪಂಡ ಓ ಆ್ಯಂಗಲ್ಡ ಒವೇ ಒಂಜಿ ಕಲಾವಿದನ ಬೇನೆ ಮಲ್ಪಂದೆ ಸ್ಟೇಜ್ ಬಿಲ್ಡಪ್ ಒಂಜಿ ಅಕ್ಲೇನು ದಿರ್ತದ ಆ್ಯಕ್ಟಿಂಗ್ ಮಲ್ಪವನ ಕೆಪಾಸಿಟಿ ನವೀನಣ್ಣಗೆ ಮಾತ್ರ ಎತ್ತೇ ಆರ್ಟಿಸ್ಟ್ ಪಡ್ ಆ ಆರ್ಟಿಸ್ಟ್ ಎದುರ್ದ ಒಂಜಿ ಆರ್ಟಿಸ್ಟ್ ಸೋಪಂದಿ ಲೆಕ್ಕ ತೂಪುನ ಬೊಕ್ಕ ಆ್ಯಕ್ಟಿಂಗ್ದ ಬಗ್ಗೆ ಅರ ಕಲ್ಪವನ ಅವಡು ಡೈರೆಕ್ಷನ್ ಅವಡು ಅರಿಗೆ ಮುಖ್ಯವಾದ ಪಂಪಿನ ಅವನ ಸ್ಕ್ರಿಪ್ಟ್ ಇಂಚನೆ ಉಪ್ಪುಡು ಪಂಪಿನ ಒಂಜಿ ಐಡಿಯಾ ಉಪ್ಪುನ ಒಂಜಿ ಕಲಾವಿದೆ ಪಂಡ ಅವು ನವೀನ್ ಡಿ ಪಾಟೀಲ್ ಮಾತ್ರ ಮಾತೆಲ್ಲ ಕಾಮಿಡಿಗೆ ಜಾಸ್ತಿ ಒತ್ತು ಕೊಡ್ತಾರೆ ನವೀನಣ್ಣೆ ಸೀರಿಯಸ್ ಆವಡು ಅತನ ಕಾಮಿಡಿ ಆವಡು ಬುಲಿಪುನ ಆವಡು ಕೋಪ ಬರಡ ಪೂರ ವಿಷಯ ಇಡ್ಲ ಆರು ಮಸ್ತ್ ಒಂಜಿ ಪರ್ಫೆಕ್ಟ್ ಕಲಾವಿದೆ ಅಂತ ಎನ್ನ ನಂಬಿಕೆ ಏನಾದ್ರೆ ಮಸ್ತ್ ಇಷ್ಟ ಮಲ್ಪೆ ಆರು ಡ್ರಾಮಾ ಇಜ್ಜಿಂಡಲ್ಲ ಯಾನ್ ಬೇಜಾರು ಮಲ್ಪೆ ದಯ ಪಂಡ ಆರಡನೇ ಪನ್ಪೆ ಈ ಡ್ರಾಮಾ ಬರೋಡು ಎಂಕ್ಲೆ ಮಾತೆರೆಗ್ಲ ಜೀವಂತವಾದ ಪಂಡ ಒಂಜಿ ಕಲಾವಿದೆ ಸ್ಟೇಜ್ ಹಿಡಿತನ ಮಾತ್ರ ಒಂಜಿ ಆಯಸ್ ಒಂದು ಎನ್ನ ಲೆಕ್ಕೊಡು ಆ ರೀತಿ ಫಿಲ್ಮುಡು ಲೇರು ಓಕೆ ಆಂಡಲ ಎಂಕ್ಲು ಸ್ಟೇಜ್ ಹಿಡಿತನ ಎಂಕ್ಲೊಂಜಿ ಸ್ಟೇಜ್ ಆರ್ಟಿಸ್ಟ್ ಆದ ಅರೇನು ಮಸ್ತಿ ಆನ ಆಸೆ ಮಲ್ಪೆ ನನ್ನಲ್ಲ ರಂಗಭೂಮಿಗೆ ಬರೋಡು ಆರು ಆರೋಗ್ಯವಾದ ಉಪ್ಪೋಡು ಅಂತ ಇನ್ನಿತ ದಿನ ಏನು ಬೇತೆ ಒಂಜಿ ಆರ್ಟಿಸ್ಟ ಪಾತೆರೆ ಬತ್ತನ ಪಗ ಮುಲ್ಪ ಸೆಟ್ಟೆಡ್ ನವೀನಣ್ಣನ ಬರ್ಡೇ ಬಂದು ಗೊತ್ತಾಂಡು ಮಸ್ತ್ ಖುಷಿ ಇಟ್ಟುಲ್ಲ ಎಕ್ಸೈಟ್ ಆದಿಲ್ಲ ದೇಪಂಡ ಅವ್ನ ಬರ್ಡೇ ಸೆಲೆಬ್ರೇಷನ್ಗೆ ಏನು ಫಸ್ಟ್ ಟೈಮ್ ಇನಿ ಅಟೆಂಡ್ ಆತ ಎಂಕ್ಲು ಮಸ್ತ್ ಡ್ರಾಮಾಡು ಆ್ಯಕ್ಟ್ ಮಂತಿತ್ತಲ್ಲ ಅವ್ನ ಬರ್ಡೇ ಟೈಮ್ಡು ಅರೆ ಖಾಲಿ ಫೋನ್ ವಿಶ್ ಮಾತ್ರ ಇತ್ತೀನಿ ಇನ್ನು ನಾನು ಖುಷಿ ಇಟ್ಟು ಬರ್ತದ ಇಟ್ಟು ಎಂಜಾಯ್ ಮಲ್ತೆ ನವೀನಣ್ಣಗೆ ಮಸ್ತ್ ದೇವರ ಆರೋಗ್ಯ ಕರಡು ಬೋಡ್ತೀನಿ ಎನ್ನಲ್ಲ ಒಂಜಿ
ಒಂತೆ ಕಾಲ್ವಾಸಿ ಪೋಡರಿಗೆ ಆಯುಷ್ಯ ಹೆಂಗೆ ಖುಷಿ ಉಂಡು ಅರಡ ದೇಪಂಡ ಮಾತೆರೆಗ್ಲ ಎಡ್ಡೆ ಅವಾರ್ಡ್ ಥ್ಯಾಂಕ್ ಯು ಸೂರಜ್. ಇತ್ತೆ ರಾಜ ಸೌಂಡ್ ಸೀರ್ ಸಿನಿಮಾ ತೂದಿಪ್ಪಾರ್ ಅವು ಏತ್ ಮಲ್ಲ ಹಿಟ್ ಅಂಡ್ ಬಂಡದ ಐದು ಬಗ್ಗೆ ಅವೇ ಟೀಮ್ದ ಕುಡಂಜಿ ಸಿನಿಮಾ ಇರೇಗೆ ಏತ್ ನಿರೀಕ್ಷೆ ಉಂಟು ಮಸ್ತ್ ನಿರೀಕ್ಷೆ ಉಂಟು ದೇಪಣೆ ರಾಜನ್ ಸೌಂಡ್ಸ್ ಒಂದು ತೂತೆ ಫಿಲ್ಮ್ ಐಟ್ ಬೋರಿಂಗ್ ಪನ್ಪಿನಾನೆ ಇಜ್ಜಿ ದೇಂಡ ಒಂಜಿ ಜನಕ್ಲಿಗೆ ದಾದಬೋಡು ಅವಿನ ಆ ಫಿಲ್ಮ್ ಇತ್ತುಂಡು ಅಂಚೆನೆ ಈ ಸೆಕೆಂಡ್ ಅಕ್ಲೆನ ಫಿಲ್ಮ್ ಮಿಡಿಲ್ ಕ್ಲಾಸ್ ಫ್ಯಾಮಿಲಿ ಖಂಡಿತ ಸಕ್ಸಸ್ ಆಪುಂಡು ದೇಪಣೆ ಮುಲ್ಪದೊಂಜಿ ವಾತಾವರಣ ತೂನಗನೆ ಗೊತ್ತಾಪುಂಡು ಆರೋಗ್ಯಕರ ಬೆಳವಣಿಗೆ ಸಮಾನ ಮನಸ್ಕರ ಇತ್ತುಂಡ ಪ್ರತಿ ಒಂಜಿ ಒವೇ ಒಂಜಿ ಪೊಟ್ಟು ಪ್ರೊಜೆಕ್ಟ್ಲ ಎಡ್ಡೆ ಆಪುಂಡು ಪನ್ಪಿನ ನಂಬಿಕೆ ಇತ್ತಿನಾಯನ್ ಮೂಲು ಸಮಾನ ಮನಸ್ಕರು ಪಂಡ ಒಂಜೇ ಮನಸ್ದಕ್ಕಲು ಮಾತೆರ್ಲ ಪ್ರೀತಿ ಇಡಬೇನಂದುಲ್ಲೇರು ಒಗ್ಗಟ್ಟು ಇಡಬೇನಂದುಲ್ಲೇರು ಖಂಡಿತ ಸಕ್ಸಸ್ ತಿಕ್ಕೊಂಡು ದೇವರು ಖಂಡಿತ ಮಕ್ಕಳಿಗೆ ಆಶೀರ್ವಾದ ಮಲ್ಪಿರಿಂದ ಪನ್ನೊಂದು ಯಾನ್ಲ ವಿಶ್ ಮಂತಂದಿಲ್ಲ ಮಿಡಿಲ್ ಕ್ಲಾಸ್ ಫ್ಯಾಮಿಲಿ ಹಿಟ್ ಅವಾರ್ಡ್ ಬಂದು ಯಾನ್ಲ ಏನಾದ್ರು ಯಾನ್ಲ ತೂಯರ ಪೆನ್ನಿಕುಲ್ಲ ಪೂರ ಥಿಯೇಟರ್ ಪೋದು ತೂದು ನಮ್ಮ ತುಳು ಚಿತ್ರರಂಗನ ಗೆಂತ ಅವಾರ್ಡ್. ಥ್ಯಾಂಕ್ ಯು ಮಿಡಲ್ ಕ್ಲಾಸ್ ಸೆಟ್ಟೆಡ್ ನಮ್ಮ ಹೀರೋ ವಿನೀತ್ ಇರುಲ್ಲೇರು. ವಿನೀತಣ್ಣ ನಮಸ್ಕಾರ. ಇರೋಲಕ ತೋಜ್ಜಿ ನಮ್ಮ ಕಂಟಿನ್ಯೂ ಶೂಟಿಂಗ್ ಆತನ ರಾತ್ರಿ ಪಗೆಲ್ ಮಾತ ಪಿರ ರಾಜ್ ಸೌಂಡ್ಸ್ಗೆ ಏಪಲ್ಲ ಪನೊಂದಿತ್ತೇರು ರಾಜ್ ಸೌಂಡ್ಸ್ ಅಕ್ಲೆ ಏಪ ಶೂಟಿಂಗ್ ಮಲ್ಪೇರ ಪಕ್ಕ ಬರ್ಸ ಬರ್ಪುನು. ಸೊ ಇತ್ತೆ ನಮ್ಮ ಇತ್ತೆ ಸ್ಟೋರಿ ಮಂದತಿ 20 ಲಕ್ಷ ಬಲ್ಲಡ್ ಹೋಯಿನ ಕತೆ. ಸೊ ಈ ವರ್ಷ ಎಲ್ಲ ಶೂಟಿಂಗ್ ಮಲ್ಪನಾಗ ಬರ್ಸ ಒಂಜಿ ನವೆಂಬರ್ ಎಡ್ಲ ಬರೋದುಂಡು ಬೊಕ್ಕ ಅಂಚಿಂಚಿ ಮಲ್ತ ಶೆಡ್ಯೂಲ್ಸು ರಾತ್ರಿ ಪಗೆಲ್ ಶೂಟ್ ಆನ ಅಂಚ ಮಸ್ತ್ ವೀಕ್ ಆತ ತುಯ್ಯರೆ ಹೀರೋ ಬಂದ್ಪೇರು ಮಾರ್ರೆ ದಾಲಗು ಸುಖನೇ ಜನಲ ಕೊಂಡು ಒಂದು ಅಂಚ. ಸೊ ವೆರಿ ಟಯರ್ಡ್ ಬಟ್ ನಮ್ಮ ಕಂಪ್ಲೀಟ್ ಶೆಡ್ಯೂಲ್ ಫಿನಿಶ್ ಮಲ್ಪಡು ದಯಪಂಡ ನಮಗೆ ಯೂನಿಟ್ ಪೂರ ಬ್ಯಾಂಗ್ಳೂರ್ದ ಬರ್ಪುಂಡು ಕ್ಯಾಮ್ರಾ ಪೂರ ಅಕ್ಲೇನು ಖಾಲಿ ದಿಯರ್ ಆ್ಯಪ್ ಅದೇ. ಸೊ ನಮ್ಮನೆ ಪ್ರೊಡಕ್ಷನ್ ಅನ್ನ ಪೂರ ಬೇಲೆಲ್ಲ ಮಲ್ಪಡ ನಮ್ಮ ದಾಲ ಮಲ್ಬೇರಲ್ಲ ಆಪಜಿ ಬಟ್ ಹೊರವ್ರು ಏನು ಖಾಲಿ ಆ್ಯಕ್ಟಿಂಗ್ ಮಲ್ತನೇ ಆರಾಮ ಆಪುಂಡು ಇಡೀ ಪ್ರೊಡಕ್ಷನ್ ಮಲ್ತನ ಮಸ್ತ್ ಟೆನ್ಷನ್ ಉಪ್ಪುಂಡು ಕಿರಿಕಿರಿ ಉಪ್ಪುಂಡು ಬಟ್ ದೇರ್ ದ್ಯಾಟ್ ಎಡ್ಡೆ ಅವೊಂದುಂಡು ಅವು ಒಂಜಿ ಖುಷಿದ ವಿಷಯ ಆತ. ಇನ್ನು ನಮ್ಮ ಸೆಟ್ಟಿಗೆ ಬತ್ತಿನ ವೇಟಿಗೆ ಒಂಜಿ ಖುಷಿ ವಿಷಯ ಬಂದಾಗ ತುಳುನಾಡು ಇಷ್ಟಪಡ್ಪುನ ಅಂಚಿನಂಜಿ ಕಲಾವಿದೆ ನವೀನ್ ಡಿ ಪಾಟೀಲ್ ಅವ್ರನ್ನ ಬರ್ತ್ಡೇ ದಾದಾನಲ್ಲ ಪನೀರ್ ಇಷ್ಟಪಡ್ಪಾರ ಎಂಕ್ಲೆಗ್ ಮಾತೆರ್ನ ಲಕ್ಲ ಆಯ್ನ ಅಂಚಿನ ಒಂಜಿ ಫೇವ್ರೇಟ್ಸ್ ಒಂದು ಉಪ್ಪೇರು. ಸೊ ಒಂಜಿ ವರ್ಸಟೈಲ್ ಆ್ಯಕ್ಟರ್ ಪನ್ನಾಗ ನವೀನ್ ಮಾಮ ಮಾತ ಟೈಪ್ಸ್ದಲ್ಲಿ ಆ್ಯಕ್ಟಿಂಗ್ ಮಲ್ಪೇರು ಒರ್ಬುಂಡಾರೆ ಒರ್ಬುಂಡು ಇದು ಎಂಕಲ್ ಅಂಚನೆ ಹೆಂಗೆ ಪೋಡಿಗೆ ಎತ್ತೇನೆ ಬಟ್ ಯಾನೊಂಜಿ ಪರ್ಫಾರ್ಮ್ ಮಲ್ಪನಾಗ ಹೀರೋ ಅದು ಒಂಜಿ ಫುಲ್ ಫ್ಲೆಜ್ ಎಂಚ ತೋಜುವೆ ಜನಕುಲೆ ನಾನು ಗೆತ್ತೋನ್ವೇರ ದದನ ಒಂಜಿ ಅವು ಒಂಜಿ ಫೀಲಿಂಗ್ ಉಪ್ಪುಣತೆ. ಸೊ ಹೊರ ಜನಕುಲು ಆಕ್ಸೆಪ್ಟ್ ಮಲ್ತಿಬಕ ಖುಷಿ ಆಗ ಅಂಚನೆ ನವೀನ್ ಮಾಮ ಒಂಜಿ ಆರ್ಟಿಸ್ಟ್ ಕಾಮಿಡಿ ರೋಲ್ ಕೊರ್ಲೆ ಸೀರಿಯಸ್ ಕೊರ್ಲೆ ಕ್ಯಾರೆಕ್ಟರ್ ಕೊರ್ಲೆ ಓ ಕೊರಂಡಲ್ಲಾರೆಗೆ ಒಂಜಿ ಒರ್ಮುನು. ಸೊ ಆರು ಆ್ಯಕ್ಟಿಂಗ್ ಮಲ್ಪನಾಗ ಸ್ಟೇಜ್ಡ್ ಬರೀಟ್ ಕುಲೊಂದು ತೂಪಿನೇ ಒಂಜಿ ಪೊರ್ಲು ಅರ್ಥ ಅನ್ನೋದು ಎಂಚಿನೆಲ್ಲ ಮಲ್ಪಡ ಅವು ಮ್ಯಾನರಿಸಮ್ ಅವಡು ಅವು ಅವಡೊಂದು ಅವಡು ಅಂಚ ಹೆಂಗಾರು ಭಾರಿ ಇಷ್ಟ ಕೈತಳ್ಳ ಅವು ಹಾರ್ಟ್ ಲೀಡ್ ಭಾರಿ ಹೆಂಗೆ ಇಷ್ಟ ರಾಜ ಸೌಂಡ್ಸ್ ರಾಜಣ್ಣ ಯಾರು ಇರ್ನ ಪಪ್ಪ ಅಂದ್ ಅವು ಡೆಫಿನೆಟ್ಲಿ ಅವೊಂದು ಎನ್ನ ಭಾಗ್ಯನೇ ಆ ರೀತಿ ಹಿಡಿದು ಅವೊಂದು ಲಾಸ್ಟ್ ಇಮೋಷ್ನಲ್ ಸೀನ್ ಹೆಡ್ ಆ್ಯಂಡ್ ಎಂಗ್ಲೆಗ್ ಲೆಡ್ ಲಿಫ್ಟ್ ತೆಕ್ಕೇನೆ ಅಂಚ. ಸೊ ಮಾತ ಆರ್ಟಿಸ್ಟ್ಲ ನಮ್ಮ ಫೇವ್ರೇಟೇ. ಸೊ ಐಟ್ ಒಂಜಿ ಸ್ಪೆಷಲ್ ಒಂಜಿ ದಾದ ಮನ್ಪುನ್ ಒಂಜಿ ಮಾತ ಟೈಪ್ಸ್ ಆ್ಯಕ್ಟಿಂಗ್ ಮಲ್ಪನಾರೆ ಓರ್ಮುಂಡದೆ ಸೊ ಅಂಚ ಅದು ಹೆಂಗಾರು ಮಸ್ತ್ ಇಷ್ಟ ಖುಷಿ ಆಪುನ್ ಮಸ್ತ್ ಅಂಚ. ಸೊ ಖುಷಿ ಆಗ ಬರ್ಡೇ ಸೆಲೆಬ್ರೇಟ್ ಮಲ್ದು ಬಕ್ಕ ನಿಕುಲ್ಲ ಜಾಯ್ನ್ ಆಯರು. ಸೊ ಅವಲ ಒಂಜಿ ಎಂಗ್ಲೆ ಖುಷಿ ದಿನೇಶನ್ನೆಲ್ಲ ಬತ್ತೇರು ಬಕ್ಕ ಎಂಕುಲ್ಲ ಒಂಜಿ ಕೇಕ್ ಕಟ್ಟಿಂಗ್ ಮಲ್ಪುನ ಇತ್ತುಂಡೆ ಅಂಚ ನಿಕುಲ್ ಜಾಯ್ನ್ ಆದ ಅಂಡು ಇತ್ತ ಮಾತೆರೆಗ್ಲ ಗೊತ್ತಾಪು ನಮ್ಮ ಸೆಲೆಬ್ರೇಟ್ ಮಲ್ದ. ಸೊ ಅವು ಬೋರ್ಡ್ ದಟ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಬಕ್ಕ ಆರ್ ಲಂಚನೆ. ಸೊ ಅರೆಗೆ ಕಾರ್ ಬೇನೆ ಆಯ್ ಬೊಕ್ಕ ನವೀನ್ ಮಾಮಗ ಒಂಚೂರು ಉಲಾಯಿಡೆ ಬೇಜಾರು ಶುರು ನನಗೆ ಹಿಂಗೆ ಪರ್ಫಾರ್ಮ್ ಮಲ್ಪೆರ ಆಪುಂಡ ಬಲ್ಪೆರ ಆಪುಂಡ ಎಂಚಿನ ಮಲ್ಪುಂಡು ಡೈರೆಕ್ಟರ್ ನಕಲ್ ದಾದ ಪನ್ಪೆರ ಏನು ಮಲ್ಪೊಡದೆ ಬಟ್ ಸೆಟ್ಟೆಡ್ ಆರ್ ಎಂಚ ಬೋರ್ಡ್ ಅಂಚ ಎಂಕ್ಲೆಗ್ ಸಪೋರ್ಟ್ ಮಲ್ಪುರೆ ಕಾಪರೇಟ್ ಮಲ್ಪೇರು ರಾತ್ರಿ ಶೂಟಿಂಗ್ ಇತ್ತು ನಾವು ಅವು ಪುರ ದಾಲ ಮಲ್ಪುಜೆ ದಾಲ ಟ್ಯಾಂಟ್ರಮ್ಸ್ ಇಜ್ಜೆ ಅವು ಪುರ ದಾಲ ಮಲ್ಪು ಅರೆಡ್ದ ದಾದ ಆಪುಂಡ ಆರು ಮಲ್ತು ಕೊರ್ಪೇರು. ಸೊ ಆ ಉಲಾಯ್ದ ಚೈತನ್ಯ ಉಂಡತೆ ಅರ್ನ ಆ್ಯಸ್ ಅ ಆರ್ಟಿಸ್ಟ್ ಐಕ್ ದಾಲ ಪೆಟ್ಟಾತಿಜಿ ಐಕ್ ದಾಲ ಪೆಟ್ಟಾತಿಜಿ ಪೆಟ್ಟಾದಿನ ಖಾಲಿ ಕಾರು ಮಾತ್ರ ಮನಸ್ಸಿಗೆ ಮಾತ್ರ. ಸೊ ಅವು ನಲ್ಲ ಯಂಗ್ ಉಂಡು ರೆಬೆಲ್ ಉಂಡು. ಸೊ ಆ ರೀತಿದ ರೋಲ್ ಕೊರ್ನಲ್ಲ ಅವೇನು ಅರ್ದುಮ್ ಮಲ್ತೊಂದು ಪೋಪೇರು ಬಕ್ಕ ಎಂಕ್ಲೆ ಖುಷಿ ಅರ್ ನನಾತ್ ಕಾಲ ಖುಷಿ ಟುಪ್ಪೋಡು ನನಾತ್ ಆರು ಪರ್ಫಾರ್ಮೆನ್ಸ್ ಮಲ್ಪೋಡು ಸ್ಟೇಜ್ ಆವಾಡು ಶೂಟಿಂಗ್ ಆವಾಡು ಮಲ್ತೊಂದು ಎಪ್ಪೋಡು. ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸೆಟ್ಟಿಗೆ ಬತ್ತ ಇದೊಂದು ಎಂಕ್ಲೆಗೆ ಕ್ಯೂರಿಯಾಸಿಟಿ ರಾಜ ಸೌಂಡ್ ಸಾಯಿ ನಡೆದ ಬೊಕ್ಕ ಈ ತಂಡದ ಫುಲ್ ದಾತ ಸ್ಪೆಷಲ್ ಮನ್ಪೇರು ಮಾರ್ರೆ ಆ ಪಿಕ್ಚರ್ ದಾದ ಒಂಜಿ ಡಿಫ್ರೆಂಟ್ ಕನ್ನವೇರು ಬಂಡದು ಎಂಚ ತಯಾರಿಲ್ಲ ಅವನು ಹೆಂಗೆ ಆ್ಯಕ್ಚುಲಿ ಡಿಫ್ರೆಂಟ್ ವರ್ಡ್ ಪನ್ಪನ ಹೆಂಗೆ ಇಷ್ಟ ಇಜ್ಜಿ ಎಂಕುಲು ಒಂಜಿ ನಾರ್ಮಲ್ ಪಿಕ್ಚರ್ ಮಲ್ಪೊಂದು ನಾರ್ಮಲ್ ದಾದ ಇಮೋಷನ್ ಮತ್ತು ಕನೆಕ್ಟ್ ಆಪುಂಡು ಅವೇನೇ ಮಲ್ಪುಂಡು ನಮ್ಮ ಬಟ್ ನಾರ್ಮಲಿ ನಮ್ಮ ಎಂಚಿನ ಕಾಂಡೆಲಕ್ಕದು ಪುಲ್ಯ ಆಪುಂಡು ಮಧ್ಯಾಹ್ನ ಆಪುಂಡು ಬಯ್ಯ ಚಾಪರ್ಪ ಒಣ ಅವೇನೇ ಅಯ್ನ ಒಂಚೂರು ಪೊರ್ಲುಡು ತೋಜಾಯರ ಆಪುಂಡು ಅಂದು ತೂಪುನ ಆತೆ ಒಂಚೂರು ಎಡ್ಡೆ ಮೇಕಿಂಗ್ ಮಲ್ತದ ಮಾತ್ರ ಬೊಕ್ಕ ದಾಲ ಎಂಗಳು ಡಿಫ್ರೆಂಟ್ ಮಲ್ಪೆರ ಪೂಜ ನಮಗೆ ಭಂಗ ಆಪುಂಡು ಡಿಫ್ರೆಂಟ್ ಮಲ್ತನ ಬಟ್ ಇತ್ತಿನ ವಿಷಯನ ಏತು ಪೊರ್ಲುಡು ನಮ್ಮ ತೋಜಾವಲಿ ಪನ್ಪುನೇ ಆ ಶೋ ಕೊಡು ಮಲ್ಪುಂಡು ಬೊಕ್ಕ ಅವು ಡಿಫ್ರೆನ್ಶಿಯೇಟ್ ಬರ್ಪುಂಡೆ
ಪಂಡ ರಾಜ್ ಸೌಂಡ್ಸ್ ಅಂಚ ಮಲ್ತೇರು ಎಂಚ ಮಲ್ಪೇರು ಒಂಜಿ ಉಪ್ಪುಂಡೆ ಸೊ ಅಂಚ ಅದು ಜಾಸ್ತಿ ಎಕ್ಸ್ಪೆಕ್ಟೇಷನ್ ದೀವಚ್ಚಿ ಬಟ್ ಥಿಯೇಟ್ರಿಗೆ ಬತ್ತದು ಪಿದಾಯಿ ಪೋನೆ ಒಂಜಿ ಖುಷಿಟೆ ಪೋಡು ಎಂಕಲ್ ಒಂಜಿ ಆಸೆ ಆತ್ ಮಾತ್ರ ಪನೋಲೆ ಅತ್ತಂದೆ ಓಕೆ ನನ್ನೆಲ್ಲ ಒಂಜಿ ಫಸ್ಟ್ ರಫ್ ಕಟ್ ಪುರ ಆದಾಯ ಇವಾಗ ನಮಕ್ಕಲು ಒಂಜಿ ಧೈರ್ಯ ಬರ್ಪುಂಡು ಅಂಚ ಇತ್ತ ಖಾಲಿ 35% ಆಯ್ನ ಆತರ ನನ್ನೆಲ್ಲ ನಮಕ್ ಡಿಸೆಂಬರ್ 15 ಮುಟ ಶೂಟ್ ಉಂಡು ಸೊ ಅವು ಆಯ್ ಬಕ್ಕನೆ ನಮಗೆ ಗೊತ್ತಾಪಿನ್ ದಾದ ಎಂಚಿನ ಅಂತ ಬಂದು ಬಕ್ಕ ಬಜೆಟ್ಲ ಮಸ್ತ್ ಹೆವಿ ಪೋಂದುಂಡು ಈ ಸತಿ ದಾದಾನ್ ಗೊತ್ತುಜಿ ಸೊ ಆಲ್ಮೋಸ್ಟ್ ಈ ಸತಿಲ ಒಂಜಾರೆ ಮುಟ ಆಪುಣ ಅಂದ್ ಆಪುಣ ಇದು ಜಾಸ್ತಿ ಎಡ್ಡ ಸಿನಿಮಾ ಮಂತಾರಂಡ ತುಳುವೇರು ಖಂಡಿತವಾದ ಕೈ ಬಿಡು ಪೂಜಾರಿ ಬನ್ಪುನೇಕ ನಮ್ಮ ರಾಜ ಸೌಂಡ್ಸೆ ಮಲ್ಲ ಸಾಕ್ಷಿ ಐದು ಮಲ್ಲ ಸಾಕ್ಷಿ ಬರ್ಚಿ ಅವಂದು ಡೆಫಿನೆಟ್ಲಿ ಬಟ್ ನಮಕ್ಲು ಒಂಜಿ ಪೋಡಿಗೆ ಎಪ್ಪುಣತೆ ಓಡೆ ಮುಟ ನಮಗೆ ಗೊತ್ತು ಒಂಜಿ ಮಾರ್ಕೆಟ್ ಈತ ಎಪ್ಪುನ ಐದು ಜಾಸ್ತಿ ಖರ್ಚು ಮಲ್ಪರೆ ಆಬ್ಜಿ ಐದು ಜಾಸ್ತಿ ಖರ್ಚು ಮಲ್ತನ ಮಲ್ಪುನಕ್ಲೆ ದಾಲ ತಿಕ್ಕುಜಿ ಅಂಚ ಸೊ ಪ್ರಯತ್ನ ಉಂಡು ಬೇಲೆ ಉಂಡು ಮಲ್ಪುವ ಮಾತ ನಮ್ಮ ಟೀಮ್ ಎಫರ್ಟ್ಸ್ ಬಕ್ಕ ಮಾತೈತ ರಾಹುಲ್ ಆವಡ್ ವಿಷ್ಣು ಸರ್ ಆವಡ್ ಇಲ್ಲ ಶೆಟ್ಟರ್ ಆವಡ್ ಮಾತೆರ್ಲ ಟೀಮ್ ಎಫರ್ಟ್ಸ್ ದಾದ ಉಂಡು ತುಲೆ ಅವು ಎಡ್ಡೆ ಉಂಡು ಅವೇ ಒಂಜಿ ಖುಷಿ ಉಲ್ಲ ಇಡನ್ ನಾನು ಖುಷಿ ಅನ್ಬಿಡು ಎಡ್ಡೆ ರೀತಿ ಮನ್ಪುಲೆ ನಾನು ಒಂಜಿ ಎಡ್ಡೆ ಸಿನಿಮಾ ನೆಂಕುಲು ಎಕ್ಸ್ಪೆಕ್ಟ್ ಮಂತೊಂದಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ನಮ್ಮ ತುಳುನಾಡ ಕ್ರಶ್ ಸಮತಾ ಮೀನ್ ನಮಗೆ ತಿಕ್ಕಿದ್ದೀರಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸೆಟ್ ಸಮತ ಎಂಚಲ್ಲಾರ ನಮ್ಮ ಸೌಖ್ಯ ಇರ್ಪನೋಡು ಯಾನ್ ಸೌಖ್ಯ ಎಂಚ ಒಂದುಂಡು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಶೂಟಿಂಗ್ ಖುಷಿ ಆವೊಂದುಂಡು ಹೊಸ ಪಾತ್ರ ಒಂಜಿ ಹೊಸ ಬಿಗಿನಿಂಗ್ ಸೊ ಎಕ್ಸೈಟೆಡ್ ಆದುಲ್ಲೆ ನರ್ವಸ್ ಆದ್ಲ ಉಲ್ಲೆ ಜನಕ್ಲ ಎಕ್ಸ್ಪೆಕ್ಟೇಷನ್ಸ್ ಉಂಡು ಸೊ ಅವ್ರು ರೀಚ್ ಆವಡು ಬಕ್ಕ ಅವೇ ಇರು ಲಾಸ್ಟ್ ಟೈಮ್ ನಮ್ಮ ಇಂಟರ್ವ್ಯೂಡ್ ಒಂಜಿ ಪಾತ್ರ ಬಂದಿತ್ತಾರೆ ರಾಜಿ ಸೌಂಡ್ಸ್ ದಂಚಿನ ಸಿನಿಮಾಡು ಮನ್ಪುನಲ್ಲ ಒಂಜಿ ಡ್ರೀಮ್ ಪಂಡಿತ್ತು ಅವೇ ಟೀಮ್ ದೊಟ್ಟಿಗೆ ವರ್ಕ್ ಮನ್ಪುನ ಅಂಚಿನ ಎಂಚುಂಡು ಅವು ಬರೆದಿತ್ತಂಡ ಪಂಡ ಹಿಂಗೆ ಫಸ್ಟ್ ಅಪಾರ್ಚುನಿಟಿ ಬೈದಿನ ಅಕ್ಕಲನೇ ಟೀಮ್ದ ಸೊ ಫೈನಲ್ ಇತ್ತೇನಿ ಹಿಂಗೆ ಅಕ್ಕಲನ ಟೀಮ್ ದೊಟ್ಟಿಗೆ ವರ್ಕ್ ಮಲ್ಪರೆ ಚಾನ್ಸ್ ಸಿಕ್ಕೊಂದುಂಡು ಅವಳ ಭಾರಿ ಶೋಕುದ ಪೊರ್ಲುದ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬರೀತಿನ ಸ್ಟೋರಿ ಸೊ ಐಟ್ ತಿಕ್ಕು ನಮ್ಮ ಎನ್ನನೆ ಭಾಗ್ಯ ಅನ್ಪನೊಲಿ ಸೊ ಮಸ್ತ್ ಖುಷಿ ಅದು ಆವೊಂದುಂಡು ಆತು ಈತ ದಿನದ ಶೂಟಿಂಗ್ ಎಂಚೆತ್ತು ಈ ದಿನದ ಶೂಟಿಂಗ್ ಭಯಂಕರ ಫುಲ್ ಟೈಟ್ ಶೆಡ್ಯೂಲಿಂಗ್ ಲೈಕ್ ಡೇ ನೈಟ್ ಡಾನ್ಸ್ ಸಾಂಗ್ಸ್ ಪೂರ ಸೊ ಫುಲ್ ಪ್ಯಾಕ್ ಆದುಂಡು ಟೈಮ್ ಇಜ್ಜಿ ಅವೇ ಫುಲ್ ಬಿಸಿ ಪೋಂದುಂಡು ಅಂಚ ಎಂಚ ತೋಚುವಿರಿ ಈ ಸಿನಿಮಾಡು ಸಮತನ ರೋಲ್ ವಾರಿ ತಿಪ್ಪು ರಿವೀಲ್ ದಾಲ ಮನ್ಪೆರೆ ಪೋರ್ಚು ಬಟ್ ಎಂಚ ಉಂಡು ರಿವೀಲ್ ದಾಲ ಮಲ್ಪರೆ ಇಜ್ಜಿ ಬಟ್ ಚೂರ್ ಡಿಫ್ರೆಂಟ್ ಆದುಂಡು ಇತ್ತೆ ಅವೇರ್ ಜನಕ್ಕೂ ನೋಟಿಸ್ ಮಲ್ಪರೆ ಅಕ್ಲೇರ್ ಅಪ್ಪ ಗೊತ್ತಾಯ್ತು ತೂನಾಗ ಕಿ ದಾದ ಡಿಫ್ರೆನ್ಸ್ ಉಂಡು ಬಂದು ಬಕ್ಕ ಒಂಜಿ ಪೊರ್ಲುದ ಕ್ಯಾರೆಕ್ಟರ್ ಬರೀತೇರು ಸೊ ಆ ಪೊರ್ಲುದ ಕ್ಯಾರೆಕ್ಟರ್ಗೆ ಇತ್ತೆ ಎನ್ನ ಮಿತ್ತಿ ನಾವು ಎಂಚ ಮೂಡ್ದು ಮಲ್ಪೆ ಬಂದು ಸೊ ಫಿಂಗರ್ಸ್ ಕ್ರಾಸ್ ಬೆಸ್ಟ್ ಕೊರ್ಪೆ ತೂಕ ನನ್ನ ನಿಕ್ಕುಲ ಎಂಚ ಐಕ್ ರಿಸೀವ್ ಮಲ್ಪಾರ್ ಬಂದು ಬಕ್ಕ ಎಕ್ಸೆಪ್ಟ್ ಮಲ್ಪಾರ್ ಬಂದು ಕೂಡ ದಿಗ್ಗಜರು ಪೂರ ಸುತ್ತಮುತ್ತ ಉರ್ಲಿರು ಅಂದು ಸುತ್ತಮುತ್ತ ಮಾತ ದಿಗ್ಗಜ ನಟಿಂಗ್ ಒಂಜೊಂಜಿ ಪ್ರತಿಯೊರಿ ಫಿಲ್ಮ್ ಡೆ ಇಂಕ್ ಅಕ್ಕಲ್ನೊಟ್ಟು ಸ್ಕ್ರೀನ್ ಶೇರ್ ಮಲ್ಪಾರ ಒಂಜಿ ಚಾನ್ಸ್ ಸಿಕ್ಕೊಂದುಂಡು ಸೊ ಅರ್ನೊಟ್ಟು ಸ್ಕ್ರೀನ್ ಶೇರ್ ಮಲ್ಪನ ಬಣ್ಣ ಇಂಕ್ ಮಸ್ತ್ ಖುಷಿ ಆ ರಿಯಲ್ ಇಂಕ್ ಮಾಮಲಕ ಇಂಚ ಮಸ್ತ್ ಕ್ಲೋಸ್ ಆದು ಸೊ ಒಂಜಿ ಬಾಂಡಿಂಗ್ ನನ್ನ ಸ್ಕ್ರೀನ್ಡ್ ಬರೋಡು ಸೊ ಮಸ್ತ್ ಹ್ಯಾಪಿ ಆದ್ ಮಸ್ತ್ ಒಂಜಿ ಹೆಮ್ಮೆ ಆವೊಂದುಂಡು ಕಿ ಅಕ್ಕಲ್ನೊಟ್ಟು ಇಂಕ್ ಮಲ್ಪಾರೆ ಚಾನ್ಸ್ ಸಿಕ್ಕೊಂದುಂಡು ಪಂಡು ಸೊ ಮಸ್ತ್ ಖುಷಿ ಆವೊಂದುಂಡು ಆತೆ ಸಮತ ಕಂಟಿನ್ಯೂಸ್ ಸಿನಿಮಾ ಮಂತಂದುರ್ಲಿರು ನಾನೈತ ಕುಡ್ಲಡು ಇಲ್ಲದೇತದು ಕುಲ್ಲುನ ಬೆಟರ್ ಅಂದು ಪೋಪಿನ ಬರ್ಪಿನೇ ಬಾರಿ ನನ್ನ ಆವಡು ಅವಳ ಪ್ಲಾನ್ ಉಂಡು ತೂಕಾನ ದಾದ ಹಾಕೊಂಡು ಬಂದು ಆಲ್ ದಿ ಬೆಸ್ಟ್ ಎಡ್ಡೆ ಅವಾರ್ಡ್ ಥ್ಯಾಂಕ್ ಯು ಸೋ ಮಚ್ ಖುಷಿ ಆ್ಯಂಡ್ ಇರ್ನ ಚಾನಲ್ ಕೂಡ ಬರ್ರೆ ತಿಕ್ಕೊಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ನವೀನ ನೀನು ಬರ್ತ್ಡೇ ಅಲ್ಲ ಅಂದ್ ನವೀನ್ ಮಾಮನ ಬರ್ಡೇ ನೀ ಸೊ ಒಂದು ಒಕೇಶನ್ ಇಂಕ್ಲಿಗ್ ಬೊಂಬಟ್ ಸಿನಿಮಾಲ ಇಂಕ್ಲಿಗ್ ತಿಕ್ಕೇರು ಅರ್ನ ಚಾನಲ್ ಬರ್ರೆ ಇಂಕ್ಲಿಗ್ ಅವಕಾಶ ತಿಕ್ಕೊಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಸ್ಟೇ ಟ್ಯೂನ್ ಮಾತಿರ್ಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇಸ್ ಕಮಿಂಗ್ ಸೂನ್ ಬಲೆ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾದ ನಿರ್ದೇಶಕರು ರಾಹುಲ್ ಬ್ರೋ ನಮಸ್ತೆ ನಮಸ್ಕಾರ ಆರಾಮ ತೊಂದರೆ ಇಜ್ಜಿ ಒಂದು ಟೆನ್ಷನ್ ನಿದ್ರೆ ಕಮ್ಮಿ ಆಗ್ತದೆ ಬೊಕ್ಕ ಸೆಪ್ಟೆಂಬರ್ ಶೂಟ್ ಮಲ್ಪಡು ಒಂದಿತ್ತ ಅಪ್ಪ ಬರ್ಸ ಆತನಂದು ಎದುರು ಪಾಡ್ಯ ಅಕ್ಟೋಬರ್ ಮಲ್ಪಕ್ಕೆ ಬಂದು ಅಕ್ಟೋಬರ್ ಬರ್ಸ ಆತನೆ ರಗಾಲೆ ಬರ್ಚಿನ ನವೆಂಬರ್ ಬತ್ತನ ಬರ್ಸ ಬೆರಿ ಬಿಡು ಒಂದಿಚ್ಚಿ ಸೊ ಐತ ಟೆನ್ಷನ್ ಒಂಚೂರು ಜಾಸ್ತಿ ಆತನ ಎಣ್ಣೆ ಲೆಕ್ಕ ಶೂಟ್ ಪೋಂದಿಜ್ಜಿ ಬಟ್ ದಾದ ಶೂಟ್ ಮಲ್ದೊಂದು ಬಾರಿ ಪೊರ್ಲುಡು ಪೋಂದುಂಡು ಬಟ್ ದಿನ ಜಾಸ್ತಿ ಪೋಂದುಂಡು ಒಂಜಿ ದಿನ ಶೂಟ್ ಮಲ್ಪಡು ಇನ್ನು 2 ದಿನ ಪೋಂದುಂಡು 3 ದಿನ ಪೋಂದುಂಡು ಬರ್ಸ ಬಿಡೋದಿಜ್ಜಿ ನೈಟ್ ಶೂಟ್ಸಲ್ಲಿ ಸರ್ತಿ ಜಾಸ್ತಿ ಪಾಡ್ದ ಇಂಥ ನಿದ್ರೆ ಎಲ್ಲ ಇಂಥ ಕಮ್ಮಿ ಎಕ್ಸ್ಪೆಕ್ಟೇಷನ್ ರಾಜಿ ಸೌಂಡ್ಸ್ ಹಿಡಿದು ಬೊಕ್ಕ ಎಂಚ ತಯಾರಿ ಆತರಿ ಮಸ್ತ್ ಟೆನ್ಷನ್ ದೆತ್ತೊಂದು ತಯಾರಿ ಆತಿನ ಪನ್ನಂಡ ಅವು ಒಂಜಿ ಪಾತ್ರ ಬರೀರ ಬಲ್ಲಿ ಪನ್ಪಿನ ರಾಜ್ ಸಂಸಲ್ ನೈಟ್ಸ್ ಎಡ್ಡೆತ್ತಿನ ಮಾರ ನಿಡ್ದು ಅವು ಒಂಜಿ ಪಾತ್ರ ಬರೀರ ಬಲ್ಲಿ ಐಡ್ದು ಎಡ್ಡೆ ಮಲ್ಪೊಡು ಪನ್ಪಿನ ಒಂಜಿಂಡು ಒಂಜಿ ಟೈಮ್ ಮುಕ್ಕಲ್ನ ಮುಗಿಂಡು ಪನ್ಪಿನ ಆಯರ ಬಲ್ಲಿ ರಾಜ್ ಸಂಸಲ್ ನೈಟ್ಸ್ ಎಡ್ಡೆ ಮಲ್ದ ಪನ್ಪಿನಿಟ್ಟು ಆ ಒಂದು ಪೋತುಂಡು ನೇನು ಬರೇನಾಗನೆ ರೈಟಿಂಗ್ ದ ಟೈಮ್ ಡೇ ಮಂಡ್ರೆಡ್ ಇಚ್ಚಿನ ಅವೇ ಒಂದು 5 ಎಡ್ಡೆ ಆವಡೆ ಜನಕ್ಲಿಗೆ ಅವು ಪಾತ್ರ ಬರೋಡೆ ರಾಜ್ ಸಂಸಲ್ ಲೈಟ್ಸ್ ಹಿಡಿದ್ಲೆ ಎಡ್ಡೆ ಆತನು ಪನ್ಪಿನಾನೆ ಸೊ ಐಕ್ ಬೋಡದು ರೈಟಿಂಗ್ ದ ಟೈಮ್ ಡೇ ಟೆನ್ಷನ್ ಮಲ್ತೊಂದ ಇತ್ತೆಲ್ಲ
ಕಾಂಪ್ರಮೈಸ್ ಆಗಿ ಮಲ್ತೊಂದು ಹೆಜ್ಜೆ ಪನ್ನುಂಡ ಫೂಟೇಜ್ ತೂನಾಗ ಧೈರ್ಯ ಉಂಡು ಐದು ಎಡ್ಡೆ ಬರ್ಕೊಂಡು ಬಂದ್ಪಿನ ಒರಿಜಿನ ಪೂರ ಜನಕ್ಲೆಗೆ ಬಿಡ್ತೀನಿ ನಮ್ಮ ಪ್ರಯತ್ನ ಮಲ್ತೊಂದುಲ್ಲ ರಾತ್ರಿ ಬಾಗಿಲು ನಿದ್ರೆ ಬಿಡ್ತು ನನ್ನ ಜನಕ್ಕಲ್ಲ ಅಂತ ಈತ ಪೂರ ಮಲ್ಪನ ಖಾಲಿ ಈತೆ ಕತೆ ಎಡ್ಡೆಂಡು ಎಡ್ಡೆಜ್ ಆತೆ ಅಡ್ಡ ರಿಸಲ್ಟ್ ಬರ್ತದೆ. ಕರೆಕ್ಟ್. ರಾಹುಲ್ ಅಮೀನ್ ನಮ್ಮ ಯಪ್ಪಲ ಇತ್ತು ಚೌಲಿ ಹತ್ತುಜ ಒಂಜಿ ಸ್ಮೈಲ್ ಕೊಡ್ದು ಒಂಜಿ ಆಯ್ ಮಲ್ಲೆ ಹಾಯ್. ಇನಿ ಸೆಟ್ಟರ್ಡೆ ನವೀನ್ ಅಣ್ಣನ ಬರ್ತ್ಡೇ. ನವೀನ್ ಅಣ್ಣನ ಬಗ್ಗೆ ಬರ್ತ್ಡೇಗೆ ದಾದಲ್ಲ ನವೀನ್ ಮಾಮ ಒಂಜಿ ಬಾರಿ ಮಲ್ಲ ಸಪೋರ್ಟ್ ಪಿಲ್ಲರ್ ನಂಗೆ ಏ ಪಗಲ ಒಂಜಿ ಯಾನ್ ಉಲ್ಲೆಮೆ ಬಾಲ ಐತೆ ತುಲೆ ನಮ್ಮ ಈತ್ ಅಕ್ಕುಲ್ಲ ಬಿಸಿ ಏಟು ಉಪ್ಪೇರು ಪಾಪ ಅಂಡ ನಮ್ಮ ಬರ್ಸ ಬಂದಾಗ ನಮ್ಮ ಕೈಟ್ ಕೆಲವು ಫ್ಯಾಕ್ಟರ್ಸ್ ಇಜ್ಜ ದೇವಿರ ಒಬ್ಬರು ತೋಷ್ಪಾವನ ನಂಗೆ ತಾನೊಂದು ಬಗೆದರೆ ದೈವ ಒಂದು ಬಗೆಯೋದು ಎತ್ತು ಪರ್ಫೆಕ್ಟ್ ಪ್ಲಾನ್ ಇಟ್ಟು ಪೋತು ಬಂಡಲ್ ಬರ್ಸ ಬತ್ತು ನೋಡು ಪರ್ಫೆಕ್ಟ್ ಪ್ಲಾನ್ ಅತ್ತು ಪರ್ಫೆಕ್ಟ್ ಪ್ಲಾನ್ ಮಲ್ತಲ್ಲ ನಂಗೆ ಇಜ್ಜಿ ನಮ್ಮ ಶೆಡ್ಯೂಲ್ ಪಂಡಿ ಲೆಕ್ಕ ಪೋಂದಿಜ್ಜಿ ಐಕ್ ಸಹಕಾರ ಕೊರೊಂದುಲ್ಲೇರು ಮಸ್ತ್ ಅನ್ನು ಬರನಿಕೆ ಬರ್ಸ ಬರೋದು ಗೊತ್ತಾ ಬಂಡಿಗಳು ಬಂಗ ಬರೋದಿಲ್ಲ ಅಂಡ ಬರ್ಸ ಬತ್ತನ ದಾದ ಅನ್ಕೊಂಡು ಅಕ್ಲ ಬಿಸಿ ಶೆಡ್ಯೂಲ್ ಇಡ್ಲ ಅಕ್ಲ ಬಂಗನ ಇಂಕ್ಲೆ ತೆರಿಪ ಅಂತ ನಿಕ್ಲ ಬಂಗ ಇಂಕ್ಲೆ ಅರ್ಥ ಆಗ್ಕೊಂಡು ಬಂದು ಬರೋದಿಲ್ಲೇರು ಆ್ಯಂಡ್ ಇನ್ ದ್ಯಾಟ್ ಕೇಸ್ ನಮ್ಮ ನವೀನ್ ಮಾಮ ಜೆಮ್ ಮಾರು ಅರ್ಥ ಮಂತೋನ್ವೇರಿ ಟೈಮ್ ಕೊರ್ಪೇರು ನಂಗೆ ಬಾಕಿ ದಕ್ಕಡ ಬಿಡೋಣ ಪಾತ್ರ ಅಡ್ಜಸ್ಟ್ ಮಲ್ತದ್ದು ನಂಗೆ ಟೈಮ್ಗೆ ಅಂತ ಕೊರ್ಪಿನಂತ ನಂಗೆ ಸಪೋರ್ಟ್ ಸಿಸ್ಟಮ್ ಆರು ಅವೇ ಇಲ್ಲಡೇ ಪೋದು ಪಾತ್ರ ನಮ್ಮ ಫೋನ್ಗೆ ಇಂಡು ಪೂರ ಭಾರಿ ಕಮ್ಮಿ ಕಾಂಡ ಟೈಮಿಂಗ್ ಒಂದು ಪೂರ ಪನ್ಕಡೆ ಅದರ್ವೈಸ್ ಹೆಂಚಿನ ಪಾತ್ರ ಇಲ್ಲಡೆ ಪೋದು ಪಾತ್ರ ಎವ್ರಿಥಿಂಗ್ ಆಶ್ಚರ್ಯ ಕೋಡನಿಜ ನೈಟ್ ಶೂಟ್ ಒಂದು ಬಂದಿರ್ತೀರಿ ಸಡನ್ ಕಾಂಡೆ ಅಂತ ಬಂದಾಗ ಆರ್ಟಿಸ್ಟ್ಲ ಫ್ರೀ ಇಪ್ಪಡು ಬಿಸಿ ಇರ್ತೀರಿ ನಾವುಲ್ಲ ಕಷ್ಟ ಯಾನು ಕೋಡೆ ನನಗೆ ಫೋನ್ ಮಲ್ತು ಬಂತ ಮಾಮ ನೈಟ್ ಶೂಟ್ ಎಲ್ಲ ಅಂದ್ರೆ ಕೂಡ ಬಯ್ಯಾನ ಫೋನ್ ಮಲ್ತ್ಕೊಂಡೆ ಮಾಮ ಒಂಜಿ ಪ್ಲೀಸ್ ನೈಟ್ ಶೂಟ್ ಇಜ್ಜಿ ರಿಕ್ವೆಸ್ಟ್ ಮಾಡ್ಕೊಂಡು ಡೇ ಶೂಟೇ ಪಾಡೋದಿಲ್ಲ ಅಂತ ಮೊನ್ನೆ ಆ್ಯಕ್ಚುಲಿ ಪ್ಲ್ಯಾನ್ ಇತ್ತು ಅಂಚನೆ ಬಟ್ ರಾತ್ರಿ 2 ಗಂಟೆ ಮುಟ್ಟ ಶೂಟ್ ಮಲ್ತದೆ 2 ಗಂಟೆ ಮುಟ್ಟ ಶೂಟ್ ಮಲ್ತದ್ದು ಎಲ್ಲ ಕೂಡ ಕಾಂಡೆ 6 ಗಂಟೆ ಶೂಟ್ ಮಲ್ಪಿದ್ದಾರೆ ಅಣ್ಣ ನಮ್ಮ ಶೆಡ್ಯೂಲ್ ಟೈಟ್ ಆಗಿ ಹಿಡಿದು 2 ಗಂಟೆ ಶೂಟ್ ಮಲ್ತದ್ದು ಕೂಡ 6 ಗಂಟೆ ಕಾಂಡೆ ಶೂಟ್ ಸ್ಟಾರ್ಟ್ ಮಲ್ತೊಂದಿಲ್ಲ ನವೀನ್ ಮಾಮಡ ಪಂಡಿ ಗುಡ್ಲೆ ತಾಲ ಸಾಸು ಬಂದಿದೆ ಆಣದ ನಿಗ್ಲೆ ಬತ್ತನ ಬೇಲೆ ಹಾಪುಣ್ಣ ಬೇಲೆ ಹಾಪುಣ್ಣ ಬರ್ತಾರೆ ತೊಂದರೆ ಎಸ್ ನಮ್ಮ ಆಡಿಯನ್ಸ್ ಎಲ್ಲ ಕಾತೊಂದಿಲ್ಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಎಂಚ ಶೂಟ ಒಂದು ಎಂಚ ಬರೋದು ದಾದಂಡ ಒಂಜಿ ಜಲಕ್ ದಕ್ಕೋಲಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಒಂಜಿ ಫ್ಯಾಮಿಲಿ ಎಂಟರ್ಟೈನರ್ ಅಗೇನ್ ರಾಜಸ್ಥಾನ್ ಸನ್ಲೈಟ್ಸ್ ಲೆಕ್ಕ ಒಂಜಿ ಫ್ಯಾಮಿಲಿ ಎಂಟರ್ಟೈನರ್ ನಿಕುಲು ಖಾತ ತೂಲೆ ತೆಗಿಬೋದು ಒಂದು ನಿಮಿಷ ನಿಕುಲು ಖಾತ ತೂಲೆ ನಿಕುಲು ಡೆಫಿನೆಟ್ಲಿ ಎಂಟರ್ಟೈನ್ ಮಲ್ಪುಡು ಅಂಚನೆ ಶೂಟಿಂಗ್ ಲೊಕೇಶನ್ ತೂವಲಿ ನಿಕುಲು ನಮ್ಮ ಟಾಕೀಸ್ ಆ್ಯಪ್ ದಕ್ಕನ ಯೂನಿಟ್ ಬೈದಂಡು ಸೊ ಯೂನಿಟ್ ದರಡೆಲ್ಲ ಪಾತಿರ್ಪೋಗ ಬಲೆ ನಮಸ್ತೆ ನಮಸ್ತೆ ಎಂಜಲ್ಲ ಸೌಖ್ಯ ನಮ್ಮ ಟಾಕಿಂಗ್ ಯೂನಿಟ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ವರ್ಕ್ ಏತ್ ದಿನ 30 ತಾರೀಕು ಸ್ಟಾರ್ಟ್ ಆತಂಡೆ 14 ತಾರೀಕು ಮುಟ್ಟ ಉಂಡು ಫುಲ್ ವರ್ಕ್ ಕಂಡ ಒಂಥರ ಎಂಜಾಯ್ಮೆಂಟೆಡ್ ಪೋಂದುಂಡು ಬೆಂಕುಲು ಒಂಜಿ ಸೀನಾನಾಗ ಎನ್ನುವ ಪಂಡ ಶೋಕು ಬರೋದುಂಡು ಮಾರೆ ಒಂಜಿ ಸೀನಿಗೆ 4 ಮೂಲೆ ಇರ್ದು ಲೈಟಿಂಗ್ ಬಂದಾರ ಸುಲಭದ ಬೇಲೆ ನಾವು ಸುಲಭ ಬಂಡ ಒಂಚೂರು ಜಾಗ್ರತೆ ಎಲ್ಲ ಮನ್ಪೋಡಾಪುಂಡು ಸುಲಭನೇ ಒಂಥರ ಹೋಪುಂಡು ಜಾಲಿಡ್ ಎಂಚಿನ ಬರ್ಲಾಗ ಬ್ಲ್ಯಾಕ್ ನೆಕ್ ದಾದ ಬಂದ್ಬೇರು ಇದು ಬ್ಲ್ಯಾಕ್ ಕಟ್ಟರ್ಸ್ ಪಂಡ ಲೈಟ್ ಲೀಕೇಜ್ ಪೂರ ಕಟ್ ಮನ್ಪುನಿ ಎಕ್ಸ್ಟ್ರಾ ಲೈಟ್ ಪೂರ ಪವನ್ ಲೆಕ್ಕ ಲೈಟ್ಗೆ ದಾಲ ಬೇತ ಬುದ್ಧರುಂಡ 6K 4K ಜೂನಿಯರ್ ಬೇಬಿ ಸಾಫ್ಟಿ ಕೀನೋ ಪೂರ ಆಯ್ಕೆ ಟ್ರ್ಯಾಕ್ ಆ್ಯಂಡ್ ಟ್ರಾಲಿ ಎಸ್ ಇದು ಏತು ದಿನದ ಶೂಟಿಂಗ್ ಆತ ನಾನು ಏತು ದಿನ ಉಂಟು 11 ದಿನ ಉಂಡು ನಾನೊಂದು 4 ದಿನ ಉಂಟು ಬರ್ಸಲ್ ಉಂಡು ಐತೆ ರೇಟ್ ಅವು ಒಂಚೂರು ನಿಕ್ಲೆ ಕಷ್ಟ ಆಗ್ಬಿಡ ಅಮ್ಮ ಅಂತ ಮಸ್ತ್ ಕಷ್ಟ ಎಸ್ ಅಣ್ಣ ಖುಷಿ ಅಣ್ಣ ಬರ್ತಿರ್ದು ಆಲ್ ದ ಬೆಸ್ಟ್ ಕಂಟಿನ್ಯೂ ಅನ್ಪ್ಲೇ ಬೇಲೆ ಥ್ಯಾಂಕ್ಸ್ ಎಸ್ ಈತು ಪೂರ್ತಿ ನಿಕುಲು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಒಂಜಿ ನವೀನ್ ಅಣ್ಣನ ಬರ್ತ್ಡೇ ಸೆಲೆಬ್ರೇಷನ್ ಅಂಚನೆ ಕಲಾವಿದರನ್ನ ಪಾತೆರ ನಿರ್ದೇಶಕರನ್ನ ಪಾತೆರ ಕೇಂದ್ರ ಖಂಡಿತವಾದ್ಲ ನಿಗ್ಲಿಗೆ ಖುಷಿ ಆದಿಪ್ಪುಂದು ಎನ್ನುವೆ ಸೊ ವಿಡಿಯೋ ಇಷ್ಟ ಆದಿತ್ತಿನ ವಿಡಿಯೋನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ್ಕೊಂಜಿ ಪಾತೆರ ಪನಿಯರಂಡು ನವೀನ್ ಅಣ್ಣೆಲ್ಲ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂದಿರು ನಮ್ಮ ಪೂರ ವಿಡಿಯೋನ ತೂಪಿರ್ಗೆ ಒಂಜಿ ಮಸ್ತ್ ನಮಗೆ ಖುಷಿ ಬೊಕ್ಕ ಪೆರ್ಮೆದ ವಿಚಾರ ಸೊ ನಿಕುಲು ಈ ವಿಡಿಯೋ ಡೇ ನವೀನ್ ಅಣ್ಣಗೆ ಬರ್ತ್ಡೇ ವಿಶ್ ಪಾಡಿಯರ್ ಬಂದನ ಕಮೆಂಟ್ಸ್ದ ಮುಖಾಂತರ ಪ್ರತಿ ವಿಡಿಯೋನ ಕಮೆಂಟ್ಸ್ನ ಓದುವೆರು ಸೊ ಅರೆಗ್ಲ ಖುಷಿ ಆಪುಂಡು ನಮ್ಮ ಒಂಜಿ ತುಳುನಾಡು ತೂಯಿನಂಚಿನ ಲೆಜೆಂಡರಿ ಆ್ಯಕ್ಟರ್ ಅರ್ನೈನಿ ಬರ್ತ್ಡೇನು ಈ ಒಂಜಿ ಸೆಟ್ಟಡ್ ಪೋದು ಬತ್ತದ ನಮ್ಮ ಎಂಚಿನ ಶೂಟ್ ಮಂತ ನಮಕ್ಲೇನಿ ಖುಷಿತ ವಿಷಯ ಸೊ ವಿಡಿಯೋನು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ನಾನೊಂಜಿ ವಿಡಿಯೋ ತಿಕ್ಕುವೆ ಹಡೆ ಮುಟ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಬಾಯ್ ಬಾಯ್